ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/6/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಶುಕ್ಲೆ ನಿಕ್ಲು ಅರ್ಧಕಲ್ಪ ಏರ್ನ ಭಕ್ತಿನ ಮಲ್ತದರು. ಆ ಬಾಬನೆ ಸ್ವಯಂ ನಿಕ್ಲಿಗೆ ಓದ ಒಂದುಳ್ಳೇರು. ಈ ವಿದ್ಯೆರ್ದೆ ನಿಕ್ಲು ದೇವಿ ದೇವತೆ ಅಪ್ಪರು. ಪ್ರಶ್ನೆ: ಯೋಗ ಬಲತ ಲಿಫ್ಟ್ ಚಮತ್ಕಾರದಾದುಂಡು ಪಂಡ ಯೋಗ ಬಲತ ಲಿಫ್ಟ್ದ ಚಮತ್ಕಾರದಾದುಂಡು. ಉತ್ತರ: ನಿಕ್ಲು ಜೋಕ್ಲು ಯೋಗ ಬಲತ ಲಿಫ್ಟ್ ಸೆಕೆಂಡ್ ಮಿತ್ತು ಬತ್ತು ಬಿಡ್ಪಾರು. ಪಂಡ ಸೆಕೆಂಡ್ ಜೀವನ್ ಮುಕ್ತಿ ದಾಸ್ತಿ ನಿಕ್ಲಿಗೆ ತಿಕ್ಕೊಂಡು ನಿಕ್ಲೆ ತೆರಿದುಂಡು ಏನಿನ ಜಪ್ಪು ನಟ್ಟು 5,000 ವರ್ಷಲು ಪತ್ತುಂಡು. ಬೊಕ ಇತ್ತೆ ಒಂಜಿ ಸೆಕೆಂಡ್ ಮಿತ್ತು ಬರ್ಪರು. ಇಂದು ಯೋಗ ಬಲತ ಕಮಲಾದುಂಡು. ಬಾಬನ ನೆನಪೊಡ್ದು ಮಾತ ಪಾಪಲು ಕಲಿಯುಂಡು. ಆತ್ಮ ಸತೋಪ್ರಧಾನಾದ ಕೊಡ್ಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ಕುಳಿದು ತಿರುಪವೇರು. ಆತ್ಮಿಕ ಬಾಬನ ಮಹಿಮೆನಂತೂ ಜೋಕ್ಲಿಗೆ ತಿರುಪದಿರು. ಆರ ಜ್ಞಾನ ಸಾಗರ ಸಚ್ಚಿತ್ ಆನಂದ ಸ್ವರೂಪಾದುಲ್ಲೇರು. ಶಾಂತಿದ ಸಾಗರ ಆದುಲ್ಲೇರು. ಅರೆಗೆ ಮಾತ ಬೇಹದ್ದದ ಬಿರುದಿಲಿನ ಕೊರಡಾಪುಂಡು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರುವಕ್ಕ ಈ ಸಮಯಡೇರು ಮಾತ ಮನುಷ್ಯರುಲ್ಲೇರು ಮಾತೆರೆಗ್ಲ ಗೊತ್ತುಂಡು. ಇಂಕ್ಲು ಭಕ್ತಿದ ಸಾಗರ ಆದುಲ್ಲ ಬಂದು ಭಕ್ತಿ ಡಿಯರು ಮಾತೆರ್ದಲ ದುಂಬುಪ್ಪೆರು ಅಕ್ಲಿಗೆ ಮಾನ್ಯತೆ ದಿಕ್ಕುಂಡು. ಈ ಸಮಯಡು ಕಲಿಯುಗೊಟ್ಟು ಭಕ್ತಿ ದುಃಖ ಉಂಡು. ಸತ್ಯವುಗೊಟ್ಟು ಜ್ಞಾನದ ಸುಖ ಉಪ್ಪುಂಡು. ಅಲ್ಪ ಜ್ಞಾನ ಉಪ್ಪುಂಡು ಬಂದತ್ತು. ಈ ಮಹಿಮೆ ಕೇವಲ ಅವರಿ ಬಾಬನನೇ ಆದುಂಡು. ಬೊಕ ಜೋಕ್ಲಿಗ್ಲ ಮಹಿಮೆ ಉಂಡು. ದೇಪಂಡ ಬಾಬಾ ಜೋಕ್ಲಿಗೆ ಓದವೇರು. ಅತ್ತಂಡ ಯಾತ್ರೆನ ಕಲ್ಪವೇರು. ಬಾಬಾ ತಿರುಪದಿರು 2 ಯಾತ್ರೆಲುಂಡು. ಭಕ್ತಿರು ತೀರ್ಥಯಾತ್ರೆ ಮಲ್ಪಿರು. 4 ಕಡೆ ತಿರುಗಿದು ಬರ್ಪಿರು. ಐನದವರ ಏತು ಸಮಯ 4 ಕಡೆ ತಿರುಗುವರು. ಆತು ಸಮಯ ವಿಕಾರುಡು ಪೋಪುಚೇರು. ಮದ್ಯಪಾನ ಇಂಚಿನ ಚೀಚಿ ಪದಾರ್ಥನು ಸೇವನೆ ಮಲ್ಪುಚೇರು. ಕೆಲವೊಂದ್ಸರಿ ಬದರಿನಾಥ, ಕೆಲವೊಂದ್ಸರಿ ಕಾಶಿಗಳ ಪೋಪಿರು. ಭಗವಂತಗೆ ಭಕ್ತಿ ಮಲ್ಪಿರು. ಐದವರ ಭಗವಂತೆ ಉರಿ ಉಪ್ಪಡತ್ತೆ. ಮಾತ ಕಡೆ ತಿರುಗುನ ಅವಶ್ಯಕತೆ ಹೆಚ್ಚಿ. ಶಿವಬಾಬನ ತೀರ್ಥ ಸ್ಥಾನನು ತೂವೊಂದು ಬರ್ಪಿರು. ಕಾಶಿ ಮಾತಿರ್ದಲ ಮಲ್ಲ ತೀರ್ಥ ಸ್ಥಾನಕ್ಕೊಂದು ಗಾಯನ ಉಂಡು. ಐಕ್ ಶಿವಪುರಿ ಪಂದಲ ಪನ್ಪಿರು. 4 ಕಡೆ ಪೋಪಿರು. ಅಂಡ ಏರ್ನ ದರ್ಶನ ಮಲ್ಪರೆ ಪೋಪನಕುಲು. ಅತ್ತಂಡ ಏರ್ನ ಭಕ್ತಿ ಮಲ್ಪಿರು. ಅಗಲ ಚರಿತ್ರೆ ಕರ್ತವ್ಯದ ಬಗ್ಗೆ ಏರಿಗಳು ಗೊತ್ತಿಚ್ಚಿ. ಐನಿರ್ದವರ ಐಕ್ ಅಂಧಶ್ರದ್ಧೆ ಬಂದು ಪನ್ನೋಡಾಪುಂಡು. ಅಗಲ ಜೀವನ ಕಥೆನ ತೆರೆಯುವಂದೆ ಅಕ್ಲಿಗೆ ಪೂಜೆ ಮಲ್ಪು. ನಾವು ತೆರೆ ಬಗ್ಗರಿಗೆ ಅಂಧಶ್ರದ್ಧೆ ಬಂದು ಪನ್ನೋಡಾಪುಂಡು. ಇಲ್ಲಲೆ ಆಚರಣೆ ಮಲ್ಪಿರು. ದೇವರಿಗೆ ತಂಜಿ ಪೂಜೆ ಮಲ್ಪಿರು. ಮಣ್ಣದ ಅತ್ತಂಡ ಕಲ್ಲದ ದೇವಿಯರನ್ನು ಮಲ್ತದು. ಆಗ್ಲೇನು ಮಸ್ತ್ ಶೃಂಗಾರ ಮಲ್ಪಿರು. ತೆರಿಯುವಲ್ಲೇ ಲಕ್ಷ್ಮಣ ಚಿತ್ರನ ಮಲ್ಪಿರು. ಮುಖಲ ಚರಿತ್ರೆ ತಿರುಪಲಿ ಬಂದು ಕೇಂದ್ರಡ ಸತ್ಯಯುಗತ ಮಹಾರಾಣಿ ಆದುಲ್ಲಿರು ಬಂದು ಪನ್ಪಿರು. ತ್ರೇತಯುಗತ ಮಹಾರಾಣಿ ಸೀತೆಯಾದುಳ್ಳರು. ಬಾಕಿ ಅಕುಲು ಏತು ಸಮಯ ರಾಜ್ಯ ಮಲ್ತಿರು. ಲಕ್ಷ್ಮೀನಾರಾಯಣನ ರಾಜ್ಯ ಏಪೊರ್ದಿಂಚಿ ಓಡೆ ಮುಟ್ಟ ನಾಡತನ್ನು ಪನ್ಪೇನು ಏರ್ಲ ತೆರೆಯೊಂದಿಜೇರು. ಮನುಷ್ಯರು ಭಕ್ತಿ ಮಾರ್ಗೋಡು ತೀರ್ಥ ಸ್ಥಾನಗಳಿಗೆ ಪೋಪಿರು. ಇನ್ನು ಮಾತಲ ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪನ ಉಪಾಯ ಆದುಂಡು. ಪಂಡ ತೆರಿವೇರು. ಶಾಸ್ತ್ರನು ಓದುನಲ್ಲ ಸಹ ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪರೆ ಉಪಾಯ ಆದುಂಡು. ಪಂದ ತೆರಿವೇರು. ಅಣ್ಣ ಭಗವಂತೆ ಒಲ್ಪೊಲ್ಲೆರು. ಐಕ್ ಅಕುಲು ಸರ್ವವ್ಯಾಪಿ ಬಂದು ಪಂಡದು ಉಡುಪಿರು. ವಿದ್ಯಾರ್ಥಿ ಅಂಕುಲು ಈ ದೇವಿ ದೇವತೆ ಅವಂದುಲ್ಲ ಬಂದು ಇತ್ತೆ ನಿಖಲಿ ತಿಳಿದನು. ಸ್ವಯಂ ಬಾಬನೆ ಬತ್ತದು ಓದಬೇರು. ಏರ್ನ ಮಿಲನಗಾದ ಅರ್ಧ ಕಲ್ಪ ಭಕ್ತಿ ಮಾರ್ಗ ನಡಪುಂಡು. ಬಾಬಾ ಪಾವನಾದ ಮಲ್ಪಲೆ ಮಲ್ತದು ಕೂಡ ಆರು ಏರು ಬಂದು ತಮ್ಮ ಪರಿಚಯನ ಕೊರ್ಲೆ ಬಂದು ಪನ್ಪೇರು. ಬಾಬಾ ತೆರಿಪದರು ನಿಖಲು ಆತ್ಮಲು ಬಿಂದು ಆದುಳ್ಳರು. ಆತ್ಮಗು ಮುಲ್ಪ ಶರೀರ ತಿಕ್ಕದನು. ಐನರ್ದವರ ಮುಲ್ಪ ಕರ್ಮ ಮಲ್ಪುಂಡು. ದೇವತೆಗಳು ಸತ್ಯಗುಟ್ಟು ರಾಜ್ಯ ಮಲ್ತದ್ದು ಪೋತಿರು ಬಂದು ಪನ್ಪಿರು. ಅವಶ್ಯವಾದ ಗಾಡ್ ಫಾದರ್ ಸ್ವರ್ಗ ಸ್ಥಾಪನೆ ಮಲ್ತಿರು.
ಅಪಗೆ ಎಂಕುಲು ಇಜ್ಜಂಡು ಭಾರತಡು ಸ್ವರ್ಗ ಎತ್ತನ ಬಂದು ಕ್ರಿಶ್ಚಿಯನ್ನೆರ್ಲ ಸಹ ತೆರಿಯುನೇರು. ಭಾರತವಾಸಿಲು ಎಡ್ದಲ ಅಕಲ್ನ ಬುದ್ಧಿ ಅಂಡಲ ಒಂತೆ ಎಡ್ಡೆದುಂಡು. ಸತೋ ಪ್ರಧಾನೆರ್ಲ ಭಾರತವಾಸಿಲೆ ಆಪಿರು ಬೊಕ್ಕ ತಮೋ ಪ್ರಧಾನೆರ್ ಆಪಿರು. ಕ್ರಿಶ್ಚಿಯನ್ನೆರು ಈತು ಸುಖನು ತೂಪುಜೇರು, ಈತು ದುಃಖನ್ಲ ತೂಪುಜೇರು. ಇತ್ತೆದ ಕ್ರಿಶ್ಚಿಯನ್ನೆರು ಎತೊಂಜಿ ಸುಖಿಯಾದುಲ್ಲಿರು, ಸುರುಕಂತಕ್ಲು ಬಡವರಾದಿತ್ತೇರು. ಕಾಸನಂತು ಪರಿಶ್ರಮತೆ ಸಂಪಾದನೆ ಮಲ್ಪಡತ್ತೆ. ಸುರುಕೋರಿ ಕ್ರೈಸ್ತೆ ಬತ್ತೆ ಬೊಕ್ಕ ಅಕಲ್ನ ಧರ್ಮ ಸ್ಥಾಪನೆ ಆಪುಂಡು, ವೃದ್ಧಿ ಒಂದು ಹೋಗುಂಡು. ಒರಿ ಎಡ್ದು ರಡ್ಡು ಜನ ಹಿಡ್ದು 4 ಜನ ಇಂಚ ವೃದ್ಧಿ ಏರಿಸಲು ಆಪುಂಡು. ಈತೆ ತೂಲೆ ಕ್ರಿಶ್ಚಿಯನ್ನೆರ್ನ ವಂಶ ವೃಕ್ಷ ಎತೊಂಜಿ ಆದು ಬರ್ತುಂಡು. ದೇವಿ ದೇವತಾ ಮನೆತನ ತಲಹದಿಯಾದುಂಡು. ಅವು ಕೂಡ ಈ ಸಮಯಡು ಸ್ಥಾಪನೆ ಆಪುಂಡು. ಸುರುಕು ಒರಿ ಬ್ರಹ್ಮ ಕೂಡ ಬ್ರಾಹ್ಮಣರ್ನ ತತ್ತು ಸಂತಾನ ವೃದ್ಧಿ ಏರಿಸಲು ಆಪುಂಡು. ಬಾಬಾ ಓದವೇರು ಐನೇರ್ದವರ ಮಸ್ತ್ ಜನ ಬ್ರಾಹ್ಮಣ ಆದ ಉಡುಪೇರು. ಸುರುಕು ಮೇರು ಒರಿಯೇ ಇತ್ತಿರತ್ತೆ. ಒರಿಯರ್ದು ಏತೊಂಚಿ ವೃದ್ಧಿ ಆಪುಂಡು. ನಲ್ಲ ಏತ ಆಪುಂಡು. ಏತು ಸೂರ್ಯವಂಶಿ ಚಂದ್ರವಂಶಿ ದೇವತೆಲಿತ್ತರೋ ಅಕ್ಲು ಮಾತೆರ್ಲ ಇತ್ತೇನೆ ತಯಾರಾವಡಾಪುಂಡು. ಸುರುಕು ಒರಿ ಬಾಬಾ ಆದುಲ್ಲೇರು. ಆ ಬಾಬಾಗ ಎಂಗ್ಲ ಆತ್ಮ ಎತೊಂಜಿ ಜನ ಸಂತಾನ ಆದುಲ್ಲ. ಎಂಗ್ಲು ಮಾತ ಆತ್ಮದ ಅಪ್ಪ ಅನಾದಿ ಆದುಲ್ಲೇರು. ಈ ಸೃಷ್ಟಿ ಚಕ್ರ ತಿರುಗೊಂದುಂಡು. ಮಾತ ಮನುಷ್ಯರು ಸದಾ ಒಪ್ಪುಜೇರು. ಆತ್ಮ ಭಿನ್ನ ಭಿನ್ನ ಪಾತ್ರನ ಅಭಿನಯ ಮಲ್ಪಡ. ಈ ವೃಕ್ಷಗೂ ದೇವಿ ದೇವತೆಲು ಸುರುತ ಬುನಾದಿ ಆದುಲ್ಲೇರು. 5 ಬೊಕ್ಕ ಅಕ್ಲಿರ್ದು ಶಾಖೆಲು ಬಿದರ್ದನು. ಐನರ್ದವರ ಬಾಬಾ ಜೋಕ್ಲಿಗೆ ತೆರಿಪೋಯರು. ಯಾನು ಬತ್ತದ ಎಂಚಿನ ಮಲ್ಪಯ ಬನ್ಪನನ್ನು ಜೋಕ್ಲಿಗೆ ತೆರಿಪೋಯರು. ಆತ್ಮೊಡೆ ಧಾರಣೆ ಆಪುಂಡು. ಯಾನ್ ಎಂಚ ಬತ್ತೆ ಬಂದು ಬಾಬಾ ಕುಳಿದು ತೆರಿಪೋಯರು. ಈಗಲು ಮಾತ ಜೋಕುಲಿದ್ದೆ ಪತಿತಾದುಲ್ಲೇರು. ಐನರ್ದವರ ನೆನಪು ಮಲ್ಪರು. ಸತ್ಯ ತ್ರೇತುಡು ನಿಕಲು ಸುಖಿಯಾದಿತ್ತರು. ಐನೇರ್ದವರ ನೆನಪು ಮಲ್ತೊಂದಿಚ್ಚಂಡು. ದ್ವಾಪರೊಡ್ದು ಬೊಕ್ಕ ಏಪ ಸುಖ ಅತನ ದುಃಖ ಜಾಸ್ತಿ ಅವನಪಗ ಹೇ ಪರಮಪಿತ ಪರಮಾತ್ಮ ಬಾಬನೆ ಪಂದಲಿ ಇರ್ತಾರೆ. ಅಂದು ಜೋಕುಲೆ ಕೇನುಂಡೆ ಎಂಚಿನ ಇಷ್ಟ ಮಲ್ಪರು. ಬಾಬಾ ಬತ್ತದು ಪತಿತೆರನು ಪಾವನ ಮಲ್ಪಲೆ. ಬಾಬಾ ಎಂಕ್ಲು ಮಸ್ತ್ ದುಃಖಿ ಪತಿತಾದುಲ್ಲ. ಬತ್ತದ ಎಂಕ್ಲೇನು ಪಾವನ ಮಲ್ಪಲೆ, ಕೃಪೆ ಮಲ್ಪಲೆ, ಆಶೀರ್ವಾದ ಮಲ್ಪಲೆ ಬಂದು ನಿಗುಲು ಏನನ್ಲೆ ಇದ್ದರು. ಸತ್ಯುಗಕ್ಕೂ ಪಾವನ ಪ್ರಪಂಚ ಬಂದು ಪನೋಡಾಪುಂಡು. ಇದೆಲ್ಲ ಸಹ ಸ್ವಯಂ ಬಾಬಾ ತೆರಿಪವೇರು. ಡ್ರಾಮಾ ಪ್ಲಾನ್ ಅನುಸಾರ ಏಪ ಸಂಕಮೇಗ ಆದುಪ್ಪುಂಡು ಸೃಷ್ಟಿ ಪರತ ಆದುಪ್ಪುನಪಗ ಯಾನು ಬರ್ತದೆ. ನಿಗುಲು ತೆರಿಯುಂದರು ಸನ್ಯಾಸಲು 2 ಪ್ರಕಾರದಕ್ಲುಲ್ಲಿರು. ಅಕ್ಲು ಹಠಯೋಗಿ ಆದುಲ್ಲಿರು, ರಾಜಯೋಗಿಲು ಬಂದು ಲೆತೊಂದಿಯರು. ಅಕಲ್ ನಾವು ಹದ್ದದ ಸನ್ಯಾಸವಾದುಂಡು. ಇಲ್ಲು ಮಠನು ಬುಡ್ದುಬೋದು ಕಾಡು ರುಪ್ಪಿರು. ಗುರುಕುಲೆಗ್ ಅನುಯಾಯ ದುಪ್ಪಿರು. ಗೋಪಿಚಂದ ರಾಜನ ಒಂಜಿ ಕಥೆನ್ಲ ಪನ್ಪೇರು. ಅಕಲು ಕೇಂಡೇರು ನಿಕಲು ಇಲ್ಲು ದಾಯಕ್ ಬಿಡ್ಪಾರು, ಓಡಿಗೆ ಪೋಪಾರು. ಶಾಸ್ತ್ರೋಡು ಮಸ್ತ್ ಕಥೆಗಳುಂಡು. ನಿಗಲಿತ್ತೆ ಬ್ರಹ್ಮಕುಮಾರ ಕುಮಾರಿಯರು ಪೋದು ರಾಜ್ಯರಿಗ್ಲ ರಾಜರ ಯೋಗವನ್ನು ಕಲ್ಪರು. ಒಂಜಿ ಅಷ್ಟವಕ್ರ ಗೀತೆಲ ಉಂಡು. ಐಟ್ ತೊಜಿಪವಿರು ರಾಜಗ್ ವೈರಾಗ್ಯ ಬತ್ತನು. ಎಂಗ್ಲಿಗೆ ರಾಂಡಲ ಪರಮಾತ್ಮನೊಟ್ಟಿಗೆ ಮಿಲನ ಮಲ್ಪಲೆ ಬಂದು ಕೇಂಡೇರು. ಡಂಗುರ ಹಾಕಿರು. ಅವು ಇಂದುಯೇ ಸಮಯ ಆದುಂಡು. ನಿಗುಲು ಪೋದು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರೆ ರಾಜ್ಯರಿಗ್ಲ ಜ್ಞಾನ ಕೊಡ್ಪರತ್ತೆ. ಎಂಚೆ ನಿಗುಲು ಮಿಲನ ಮಲ್ತಿದರೋ ಅಂಚನೆ ಬೇತೆಗಳೆಲ್ಲ ಮಿಲನ ಮಲ್ಪುನ ಪ್ರಯತ್ನ ಮಲ್ಪಲೆ. ಎಂಗ್ಲು ನಿಕಲೇನು ಸ್ವರ್ಗದ ಮಾಲಿಕಾದ ಮಲ್ಪ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ಪ ಬಂದು ಮಲ್ಪರು. ಬೊಕ್ಕ ನಿಕುಲು ತೆರಿಪಲೆ ಶಿವಬಾಬನು ನೆನಪು ಮಲ್ಪಲೆ ಬೇತೇರನ್ಲತ್ತು ಸುರುಟ್ಟು ನಿಕಲ್ನ ಕೈತಲ್ಲ ಕುಳ್ದು ಕುಳ್ದಿತ್ತಲೆಕ್ನೆ ಒರಿ ನನೋರಿಯನ್ನು ದುವೊಂದು ಧ್ಯಾನೋಡು ಬಿದರ್ದು ಪೊಂದಿತ್ತೇರು. ಮಸ್ತ್ ಆಶ್ಚರ್ಯ ಒಂದಿತ್ತಂಡು. ಬೆರಡ ಬಾಬೊಲ್ಲಿರತ್ತೆ ಅರ ಚಮತ್ಕಾರ ತೊಜ್ಪೊಂದುಲ್ಲೇರು. ಮಾತೆರ್ನ ಬುದ್ಧಿದ ಬಲ್ಲುನು ಸೆಲೆಯೊಂದುಲ್ಲೇರು. ಬಾಪ್ತಾದ ಒಟ್ಟಿಗೆ ಸೇರ್ದು ಬಿಡ್ತಿರತ್ತೆ. ಮುಲ್ಪ ಸ್ಮಶಾನ ಮಲ್ತು ಬಿಡ್ತೇರು. ಮಾತೆರ್ಲ ಬಾಬನ ನೆನಪಡು ಜೆತ್ತದು ಬಿಡ್ಲೆ ಬಂದ ಪನ್ನಗ ಮಾತೆರ್ಲ ಧ್ಯಾನೋಡು ಬಿದರ್ದು ಪೊಂದಿತ್ತೇರು. ಇನ್ನು ಮಾತೆಲ್ಲ ಶಿವಬಾಬನ ಚತುರ್ಥಿ ಆದಿತ್ತು. ಇನ್ನೇನು ಬೇತೆಗಳು ಜಾದು ಬಂದು ಬಂಟಸರು ಮಲ್ತೇರು. ಇಂದು ಶಿವಬಾಬನ ಗೊಂಬು ಆದಿತ್ತರು. ಬಾಬಾ ಜಾದೂಗಾರ, ಸೌದಾಗಾರ, ರತ್ನಾಗಾರ ಆದುಲ್ಲಿರುತ್ತೆ. ಅಗಸೆಲ ಆದುಲ್ಲೇರು.
ಅಕ್ಕ ಸಾಲಿಗಲಾದುಲ್ಲಿರು ವಕೀಲಲಾದುಲ್ಲಿರು ಮಾತನಲ್ಲ ರಾವಣನ ಬಂದ ನೋಡ್ದು ಬುಡ್ಪವೇರು. ಹೇ ಪತಿತ ಪಾವನ, ಹೇ ದೂರ ದೇಶಡುಪ್ಪನ ಭಾವನೆ ಬರ್ತದೆ ಎಂಕ್ಲೇನು ಪಾವನ ಮಲ್ಪಲೆ. ಪತಿತ ಪ್ರಪಂಚಡು ಪತಿತ ಶರಡು ಬರ್ತದೆ ಎಂಕ್ಲೇನು ಪಾವನ ಮಲ್ಪಲೆ ಪಂದೆ ಅರೆನ್ ಲೆಪ್ಪರು. ನಿಕ್ಲಿತ ಐತ ಅರ್ಥಂಲ ತೆರಿಯೊಂದರು ಬಾಬಾ ಪತ್ತದ ತೆರಿಪೋಯರು ನಿಕ್ಲು ಜೋಗ್ಲು ರಾವಣನ ದೇಶಡು ಏನನ್ನು ಲೈದರು. ಏನಂತೂ ಪರಮ ಧಾಮಡು ಕುಲ್ದೆ ಸ್ವರ್ಗ ಸ್ಥಾಪನೆ ಮಲ್ಪರೆ ಏನನು ನರಕ ರಾವಣನ ದೇಶಡು ಏನನು ಸುಖ ಧಾಮಗು ಲೆತ್ತೊಂದು ಪೋಲೆ ಬಂದಲೈದರು. ಇತ್ತೆ ನಿಕಲು ಜೋಕುಲೇನು ಲೆತ್ತೊಂದು ಪೋಪೆ ಇಂದು ಡ್ರಾಮಾ ಆತುಂಡು ಯಾನ್ ನಿಕ್ಲಿಗೆ ವಾ ರಾಜ್ಯವನ್ನು ಕೊಡ್ತೇನೋ ಅವು ಕಳೆದುಕೊಂಡ್ರು ಕೂಡ ದ್ವಾಪರೊಡ್ದು ರಾವಣ ರಾಜ್ಯ ನಡತಂಡು ಪಂಚ ಬಿಕಾರುಡು ಬುಡ್ತಾರು. ಜಗನ್ನಾಥ ಪುರಿಟ್ಟು ವಾಮ ಮಾರ್ಗದ ಚಿತ್ರೊಳ್ಳ ಉಂಡು. ಸುರುತ ನಂಬರ್ಡು ಏರಿತ್ತಿರೋ ಅಕುಲೆ ಕೂಡ 84 ಜನ್ಮನು ದೆತ್ತೊಂದಿತ್ತೆ ಅಂತಿಮೊಡ್ಡುಲ್ಲಿರು. ಇತ್ತೆ ಕೂಡ ಅವೇ ಅಕುಲೆ ಸುರುತ ನಂಬರ್ಡು ಬೋಡಾಪುಂಡು ಈ ಬ್ರಹ್ಮ ಕುಲ್ದಿರು ವಿಷ್ಣುಲ ಕುಲ್ದಿರು ಪರಸ್ಪರ ಮುಗುಲ್ನ ಸಂಬಂಧದಾದ ಪ್ರಪಂಚಡು ಏರ್ಲ ತೆರಿಯೊಂದಿಜೇರು. ಬ್ರಹ್ಮ ಸರಸ್ವತಿಲ ಸಹ ಮೂಲತಃ ಸತ್ಯೋಗತ ಮಾಲೀಕರು ಲಕ್ಷ್ಮೀನಾರಾಯಣರಾದುಲ್ಲಿರು. ಇತ್ತೆ ನರಕದ ಮಾಲೀಕಾದುಲ್ಲಿರು ಕೂಡ ಲಕ್ಷ್ಮೀನಾರಾಯಣರೇ ಇತ್ತೆ ತಪಸ್ಸು ಅಂತಂದುಲ್ಲಿರು. ದಿಲ್ವಾಡ ಮಂದಿರಡು ಪೂರ್ಣ ನೆನಪಾರ್ಥ ಉಂಟು. ಬಾಬಾ ಮುಲ್ಪನೆ ಬೈದೇರು ಐನಿರ್ದವರ ಇತ್ತೆ ಬರೆಪಿರು. ಅಬು ಪರ್ವತ ಸರ್ವ ತೀರ್ಥ ಸ್ಥಾನಡು ಮಾತ ಧರ್ಮದ ತೀರ್ಥ ಸ್ಥಾನಡಿದಲ ಮುಖ್ಯ ತೀರ್ಥ ಸ್ಥಾನವಾದುಂಡು. ದೇವಂಡ ಬಾಬಾ ಮುಲ್ಪನೆ ಬತ್ತದ ಸರ್ವ ಧರ್ಮದ ಸದ್ಗತಿ ಮಲ್ಪೇರು. ನಿಗ್ಲು ಶಾಂತಿಧಾಮಗ ಪೋದು 5 ಬೊಕ್ಕ ಸುಖಧಾಮಡು ಬರ್ಪಾರು. ಒರಿನ ಮಾತೆರ್ಲ ಶಾಂತಿಧಾಮಗ ಬಿದರ್ದು ಹೋಗಿರು. ಆ ಮಂದಿರ ಜನ ನೆನಪಾರ್ತಾದುಂಡು. ಇಂದು ಚೈತನ್ಯವಾದುಂಡು ಏಪನಿಕ್ಲು ಚೈತನ್ಯಡು ಪೋದು ಬಿಡ್ಪಾರು. ಅಪಗ ಈ ಮಂದಿರ ಮಾತಲ ಸಮಾಪ್ತಿಯ ಕೂಡ ಭಕ್ತಿ ಮಾರ್ಗೋಡು ಈ ನನ್ನ ಅಪಾರ್ಥನೋ ಮಲ್ಪವಿರು. ನಿಕ್ಲಿತ್ತೆ ಸ್ವರ್ಗದ ಸ್ಥಾಪನೆ ಮಲ್ತಂದುಳ್ಳರು. ಸ್ವರ್ಗ ಮಿತ್ತಿರು ಉಂಡು ಬಂದು ಮನುಷ್ಯರು ತೆರಿಯುನೇರು. ನಿಕ್ಲಿತ್ತೆ ತೆರಿಯೊಂದರು ಇಂದು ಈ ಭಾರತ ಸ್ವರ್ಗವಾದಿದ್ದನು. ಇತ್ತೆ ನರಕವಾದುಂಡು ಈ ಚಕ್ರನು ತೂಂದಿತ್ತಿರಕನೆ ಮಾತ ಜ್ಞಾನ ಬತು ಬಿಡ್ಕೊಂಡು ದ್ವಾಪರೊಡ್ದು ಬೇತೆ ಬೇತೆ ಧರ್ಮದಕ್ಕಲು ಬರ್ಪಿರು. ಐನರ್ದವರ ತುಲೆ ಇತ್ತೆ ಈ ತುಂಜಿ ಧರ್ಮಲುಂಡು. ಇಂದು ಕಲಿಯುಗವಾದುಂಡು ನಿಗಲಿತ್ತೆ ಸಂಗಮೆ ಗುಟ್ಟುಳ್ಳರು. ಸತ್ಯಯುಗುಟ್ಟು ಪೋಯರೆ ಪುರುಷಾರ್ಥ ಮಲ್ತೊಂದುಳ್ಳರು. ಕಲಿಯುಗುಟ್ಟು ಮಾತೆರ್ಲ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲಿರು. ಸತ್ಯಯುಗುಟ್ಟು ಪಾರಸ ಬುದ್ಧಿ ದಕ್ಲಾದುಪ್ಪೇರು. ನಿಗುಲೆ ಪಾರಸ ಬುದ್ಧಿ ದಕ್ಲಾದುಲ್ಲರು. ನಿಗುಲೆ 5 ಬೊಕ್ಕ ಕಲ್ಲು ಬುದ್ಧಿ ದಕ್ಲಾದುಪ್ಪರು. ಇತ್ತೆ ಕೂಡ ಪಾರಸ ಬುದ್ಧಿ ದಕ್ಲಾವಡಾಕೊಂಡು ಬಾಬಾ ತೆರಿಪೇರು ನಿಕಲು ಏನನ್ನು ಲೈದರು. ಐನರ್ದವರ ಏನು ಬೈದೆ ಬೊಕ್ಕ ನಿಕ್ಲಿಗೆ ಪನ್ಪೆ ಕಾಮನು ಜೈಸೆರಡ ಜಗಜೀತಾಪರು. ಮುಖ್ಯమైన ವಿಕಾರ ಇಂದು ಯಾದುಂಟು. ಸತ್ಯಯುಗೊಟ್ಟು ಮಾತೆರ್ಲ ನಿರ್ವಿಕಾರಿಯಾದುಪ್ಪೇರು. ಕಲಿಯುಗೊಟ್ಟು ವಿಕಾರಿಲೆ ಆದುಲ್ಲೇರು. ಬಾಬಾ ತೆರಿಪಲೇರು ಜೋಕ್ಲಿತ್ತ ನಿರ್ವಿಕಾರಿಯಲ್ಲೇ ಅಜ್ಪತ್ 3 ಜನ್ಮಲಂತೂ ವಿಕಾರಡು ಪೋದಿದ್ದಾರೆ. ಈ ಅಂತಿಮ ಜನ್ಮ ಪವಿತ್ರ ಅಲಿ ಇತ್ತೆ ಮಾತೆರ್ಲ ಸೈಯೊಡಾಪುಂಡು ಯಾನ ಸ್ವರ್ಗ ಸ್ಥಾಪನೆ ಮಲ್ಪರ ಬೈದೆ 5 ಇತ್ತ ಎನ್ನ ಶ್ರೀಮತ್ತಲಕ ನಡಪುಲೆ ಯಾನ್ ಎಂಚಿನ ಪನ್ಪೆನ ಐನ್ ಕೇನ್ಲೆ ನಿಗ್ಲಿತ್ತೆ ಕಲ್ಲು ಬುದ್ಧಿ ತಕ್ಲೇನು ಪಾರಸ ಬುದ್ಧಿಯಾದ ಮಲ್ಪನ ಪುರುಷಾರ್ಥ ಮಲ್ತಂದುಳ್ಳರು. ನಿಗುಲೆ ಪೂರ್ಣ ಏನಿನ ಏರುವರು ಒಕ್ಕ ಜಪ್ಪುವರು. ನಿಗುಲೆಂಚ ಜಿನ್ನಾದುಳ್ಳರು. ಜಿನ್ನನ ಕತೆ ಉಂಡತ್ತೆ ಎಂಗ್ ಕೆಲಸ ಕೊರಲೆ ಬಂದು ಜಿನ್ನ ಬಂಡೆ ಅಪಗ ಎಡ್ಡೆವು ಏನಿನ ಮಿತ್ತು ಬೊಕ್ಕ ತಿರ್ತು ಜಪ್ಪುಲ ಬಂದು ರಾಜ ಬಂಡೆ. ಮಸ್ತ್ ಮನುಷ್ಯರು ಪನ್ಪೇರು ಭಗವಂತಗೆ ಎಂಚನಾಗಿತ್ತನು. ಏನಿನ ಮಿತ್ತು ಪೋಪವೇರು ಬೊಕ್ಕ ಜಪ್ಪವೇರು ಇಂಚಿನ ಏನೇನು ಮಲ್ಪೇರು ಭಗವಂತಗೆ ದಾದಾದಿತ್ತನು ಬಂದು ಪನ್ಪೇರು ಅಂಡ ಬಾಬಾ ತೆರಿಪೇರಿಂದು ಅನಾದಿ ಗೊಬ್ಬು ಅದನ್ನು. ನಿಗ್ಲು 5,000 ವರ್ಷದ 84 ಜನ್ಮನು ತೆತ್ತೊಂದರು. ನಿಗ್ಲು ತಿರ್ತು ಜಪ್ಪುನೆಟ್ಟು 5,000 ವರ್ಷದ ಪತ್ತನು. ಇತ್ತ 1 ಸೆಕೆಂಡ್ ಮಿತ್ತು ಏರುವರು. ಇಂದು ನಿಗ್ಲನ ಯೋಗ ಬಡತ ಲಿಫ್ಟ್ ಆದುಂಡು. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ತರಡ ನಿಗ್ಲ ಪಾಪಲು ಕಲಿಯುಂಡು. ಬಾಬಾ ಬರ್ಪೇರಿಂದಿತ್ತಂಡ ಸೆಕೆಂಡ್ ನಿಗ್ಲು ಮಿತ್ತು ಏರುವರು ಕೂಡ ತಿರ್ತು ಜಪ್ಪುನೆಟ್ಟು 5,000 ವರ್ಷದ ಪತ್ತನು. ಕಲೆಗಳು ಕಡಿಮೆ ಒಂದು ಹೋಗ್ಕೊಂಡು ಏರಿರಗಂತೂ ಲಿಫ್ಟ್ ಉಂಡು. ಸೆಕೆಂಡ್ ಜೀವನ ಮುಕ್ತಿ ಸತ್ವ ಪ್ರಧಾನ ಅವಡಾಪುಂಡು 5 ಬೊಕ್ಕ ಕ್ರಮೇಣವಾದ ತಮೋ ಪ್ರಧಾನ ಬರು 5,000 ವರ್ಷಗಳು ಪತ್ತುಂಡು ಎಡ್ಡೆವು. ಈತೆ ಕೂಡ ತಮೋ ಪ್ರಧಾನ ಇರ್ದು ಇನ್ನೊಂಜಿ ಜನ್ಮುಡು ಸತ್ವ ಪ್ರಧಾನ ಅವಡಾಪುಂಡು.
या नित्य निकलेग ಸ್ವರ್ಗದ ರಾಜ್ಯ ಭಾಗ್ಯನ ಕೊರಪೆ ಐದವರ ನಿಕ್ಲು ದಯಗೆ ಪವಿತ್ರ ಅಪಚಾರ ಅಂಡ ಕಾಮೇಶು ಕ್ರೋಧೇಶು ಉಲ್ಲಿರತ್ತೆ ವಿಕಾರ ತಿಕ್ಕಂದೆತ್ತನ್ನ ಕೂಡ ಸ್ತ್ರೀನ ಹಾಕುವಿರು ಪಿದೆ ಪಾಡುವಿರು ಸೂನು ಪೊತ್ತದು ಉಡುಪಿರು ಅವಳೆಯರ ಮಿತ್ತಿ ಎತ್ತೊಂಜಿ ಅತ್ಯಾಚಾರ ಆಪುಂಡು ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು ಏಟ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗ ದಿಕ್ಕಿನ ಜೋಗುನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಗುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಗುಲಿರ್ತದೆ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಜ್ಜಿ ಜಗತ್ತದ ಮಾಲೀಕರೇ ಅದನ್ನ ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಪಡೆಯರೆ ಮುಖ್ಯವಾದ ಕಾಮವಿಕಾರದ ಮಿತ್ತು ಜಯ ಪಡೆಯುವಡಾಪನು ಸಂಪೂರ್ಣ ನಿರ್ವಿಕಾರಿಯಲು ಅವಶ್ಯಪಡ ಅವಡಾಪನು ರಡ್ಡು ಎಂಚ ಎಂಕ್ಲಿಗೆ ಬಾಬಾ ದಿಗದಿರು ಅಂಚನೆ ಮಾತಿರಲ್ಲ ಬಾಬನೊಟ್ಟಿಗೆ ಮಿಲನ ಮಲ್ಪವನ ಪ್ರಯತ್ನ ಮಲ್ಪೋಡಾಪನು ಬಾಬನ ಸತ್ಯ ಪರಿಚಯನ ಕೊರಡಾಪನು ಸತ್ಯವೈನ ಯಾತ್ರೆನ ಕಲ್ಪೋಡಾಪನು ವರದಾನ ತಮ್ಮ ಎದುರುಡು ದುಃಖದ ಪ್ರಪಂಚ ಇತ್ತಂಡಲ ನಿಶ್ಚಿಂತಪುರದ ಚಕ್ರವರ್ತಿಯದ ಅನುಭವ ಮಲ್ಪನಂಚಿನ ಅದೃಷ್ಟ ಶಕ್ತಿ ಸ್ವರೂಪ ದುಃಖ ಆತನ ನಿಶ್ಚಿಂತತೆದ ಜ್ಞಾನ ಇತ್ಯಾತೆ ಉಂಡು ತಮ್ಮ ಎದುರುಡು ದುಃಖದ ಪ್ರಪಂಚ ಇತ್ತಂಡಲ ಸದಾ ನಿಶ್ಚಿಂತಪುರದ ಚಕ್ರವರ್ತಿದ ಅನುಭವ ಮಲ್ಪನೇ ಅಷ್ಟಶಕ್ತಿ ಸ್ವರೂಪ ಕರ್ಮೇಂದ್ರಜಿತ ಜೋಕ್ನ ಚಿಹ್ನೆಯಾದುಂಡು ಇತ್ಯಾತೆ ಬಾಬನ ಮೂಲಕ ಸರ್ವಶಕ್ತಿದ ಪ್ರಾಪ್ತಿಯಾಗುಂಡು ಅಣ್ಣ ಒವ್ವೆ ಒಂಜಿ ಸಂಘ ದೋಷ ಅತ್ತಂಡ ಒವ್ವೆ ಕರ್ಮೇಂದ್ರದ ವಶ ಪರಂದಿತ್ತಂಡ ತಮ್ಮ ಶಕ್ತಿನ ಕಲಿಯುವರು ಐನೇದವರ ನಿಶ್ಚಿಂತಪುರದ ನಶೆ ಅತ್ತಂಡ ಕುಶಿತ ಪ್ರಾಪ್ತಿದಾದುಂಡು ಅವು ಸ್ವತವಾದೇ ಕಳೆಯುವರು ನಿಶ್ಚಿಂತಪುರದ ಚಕ್ರವರ್ತಿಲ ಸಹ ಬಡವಾದುಪ್ಪರು ಸ್ಲೋಗನ್ ಸದಾ ದೃಢತೆದ ಶಕ್ತಿದ ಜೊತೆ ಇತ್ತಂಡ ಸಫಲತೆದ ಕೆಕ್ಕಿಲ್ದ ಮಾಲೆಯಾಪುಡು ಅವ್ಯಕ್ತ ಸೂಚನೆಲು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾಲೆ ಜೀವನ ಮುಕ್ತ ಸ್ಥಿತಿದ ಅನುಭವ ಅನ್ಕುಲೆ ಸಂಕಲ್ಪದ ಬಿರುಗಾಳಿ ಸಂಬಂಧದ್ದು ಉಂಡಾಪುಣಂಚಿನ ತೂಫಾನ್ ಪ್ರಕೃತಿ ಅತನ ಸಮಸ್ಯೆದ ಬಿರುಗಾಳಿ ಬಣ್ಣಗ ಐದು ಮುಕ್ತಾಯರೆ ಯೋಗಯುಕ್ತ ಬೊಕ್ಕ ಯುಕ್ತಿಯುಕ್ತಾಲೆ ಯೋಗಯುಕ್ತಾಪನ ಮುಟ್ಟ ವಿಘ್ನೋರ್ದು ಮುಕ್ತಾಯರೆ ಸಾಧ್ಯ ಇಚ್ಚಿ ಅಚ್ಚ ಓಂ ಶಾಂತಿ.